ದಯದೀದ್ ದಯದೀದ್ ಇಂದು ವೀಡಿಯೋನು ಏರ್ಲ ತೂವರ ಪೋಡ್ಚಿ. ದಾಯೆ ಪಂಡ ಕೆಲವು ವಿಷಯನ್ ಪನ್ಪೆ ಕೇನ್ಲೆ. ದಾದ ಪಂಡ ಕೆಲವು ಕಡೆಟ್ ನೋ ಪಾರ್ಕಿಂಗ್ ಪಂದ್ ಬೋರ್ಡ್ ಪಾಡ್ದ್ ಉಪ್ಪೆರ್. ಈ ಅಲ್ಪ ಪೋದು ಕೆಲವು ಜನಕುಲು ಏನ ಮಲ್ಪುವೆರ್ ಗೊತ್ತುಂಡೆ, ಆ ನೋ ಪಾರ್ಕಿಂಗ್ ಬೋರ್ಡ್ ದೂರೇ ಗಾಡಿ ಬೈಕ್ಲೆನ್ ಪೂರ ಉಂತವೆರ್. ಅವು ಬೊರ್ಚಿ ಬುಡ್ಕ. ಕೆಲವು ಕಡೆಟ್ ಶುಚಿತ್ವವನ್ನು ಕಾಪಾಡಿ, ಇಲ್ಲಿ ಯಾರು ಉಗುಳಬಾರದು ಪಂದ್ ಬೋರ್ಡ್ ಪಾಡ್ದ್ ಉಪ್ಪೆರ್. ಅಲ್ಪಲ ಪೋದು ಕೆಲವು ಜನಕುಲು ಏನ ಮಲ್ಪುವೆರ್, ಆ ಬೋರ್ಡ್ ದೂರ ಪೋದು ಉಬ್ಬಿಯರಪ್ಪ. ಅವ್ಲ ಬೊರ್ಚಿ ಬುಡ್ಕ. ಕೆಲವು ಕಡೆಟ್ ಈ ಶಾಲೆ ಉಪ್ಪುನ ಜಾಗೊಡು ಪೂರ ಅಲ್ಪಲ ಒಂಜಿ ಬೋರ್ಡ್ ಪಾಡ್ದ್ ಉಪ್ಪುವೆರ್. ದಾದ ಗೊತ್ತುಂಡೆ, ಇಲ್ಲಿ ಯಾರು ವಾಹನವನ್ನು ವೇಗವಾಗಿ ಚಲಾಯಿಸಬಾರದು, ಶಾಲೆ ಇದೆ ಪಂದ್. ಅಲ್ಪಲ ಕೆಲವು ಜನಕುಲು ಏನ ಮಲ್ಪುವೆರ್, ಈ ಬೈಕ್ ಕಾರ್ ದಕುಲು ಪೂರ ಒಯ್ ಅಂದ್ ಸ್ಪೀಡ್ ಪೋಪೆರ್. ಅವ್ಲ ಬೊರ್ಚಿ ಬುಡ್ಕ. ಯಾನ್ ನಿಕ್ಲೆಗ್ ಫಸ್ಟ್ ಗ್ ಏನ ಪಂತೆ, ದಯದೀದ್ ಉಂದು ವೀಡಿಯೋನು ಏರ್ಲ ತೂವರೆ ಬಲ್ಲಿ ಪಂದ್. ಬೊಕ ಇತ್ತೆ ನಿಕುಲು ಏನ ಮಲ್ತಿನಿ? Oh, no, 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 no.